ನಮಸ್ತುಭ್ಯಂ ಮಹಾಗಣಪತಿಂ ನಮಸ್ತುಭ್ಯಂ ಶಾರದೆ ನಮಸ್ತುಭ್ಯಂ ವಿಧಾತ್ರಿ ಭವಾನಿ ರಕ್ತೇಶ್ವರಿ ಕಟೀಲೇಶ್ವರಿ ನಮಸ್ತುಭ್ಯಂ ನಮಸ್ತಸ್ಯೈ ನಮೋ ನಮಃ. ಜಾಬಾಲಿ ಮಹರ್ಷಿನ ಶಾಪಗು ತುದೆಯಾದ ಪರತಿನ ಕಾಮಧೇನು ಸುಪುತ್ರಿ ನಂದಿನಿನ ತಟಟು ಕಟಿಠ ಶಾಪ ವಿಮೋಚನೆ ಮಲ್ಪರೆ ಉದ್ಭವ ಉಂಡಾಯಿನ ಕಟೀಲೇಶ್ವರಿ ಉಲ್ಲಾಲ್ದಿ ನಮಸ್ತಸ್ಯೈ ನಮೋ ನಮಃ. ದೈತ್ಯ ಅರುಣಾಸುರನ ದುರ್ಜನ್ಯುಗು ಭ್ರಮರ ರೂಪ ಆದ ಮರ್ದನ ಮಲ್ತಿನ ಅರುಣಾಸುರ ಮರ್ದಿನಿ ಭ್ರಮರಾಂಬಿಕೆ ಭ್ರಮರಾಂಬಿಕೆ ನಮಸ್ತಸ್ಯೈ ನಮೋ ನಮಃ. ಕಟಿಲೇಶ್ವರಿ ದುರ್ಗಾಂಬಿಕೆ. ಕಟೀಲು ಉಲ್ಲಾಲ್ದಿ ಸರ್ವೇಶ್ವರಿ ಮಾತೆರೆಲ್ನ ಕಾಪುನ ಎಂಕಲ್ನ ದುರ್ಗಾ ಪರಮೇಶ್ವರಿ ಸರ್ವರಿಗ್ಲ ಆಯುರ ಆರೋಗ್ಯ ಐಶ್ವರ್ಯ ಸಂತೋಷ ಪೂರ ಕೊರಡು ನಮ್ಮ ಜೋಕ್ಲೇನು ಉದ್ಧಾರ ಮಲ್ಪಾಡು ಪಂದು ಯಾನು ನೆನೆಪುವೆ. ಅವೇ ಇನಿ ಯಾನು ಐತಾರ ಬೈದೆ ಕುಡೋರ ನಿಕಲೆಗ್ ಭಾನುಮತಿ ಶೆಟ್ಟೀಸ್ ಕಿಚನ್ ಉಡ್ತು ಭಾನುನ ಕಥೆ ಸಂಬಂಧ ಪತ್ತೊಂದು ಬೈದೆ. ಕಟೀಲು ಕ್ಷೇತ್ರ ಬೊಕ್ಕ ಕುಡೆತೂರು ಮಾಗಂದಡಿ ಬೊಕ್ಕ ಕಟೀಲು ತೇರ್ ಒಂಜಿ ಸಂಬಂಧ ಉಂಡು. ಕಟೀಲು ಕ್ಷೇತ್ರಡು ಉಪ್ಪುನ ಕುಡೆತೂರು ಮಾಗಂದಡಿ ಎನ್ನ ಅಮ್ಮನ ಇಲ್ಲು. ಕಟೀಲು ಕ್ಷೇತ್ರಡು ಉಂಡಾಯಿನ ಕಟೀಲು ಉಲ್ಲಾಲ್ದಿನ ಒಂಜಿ ಎಲ್ಯ ಕತೆ ಪನ್ಪೆನಿ ಕಲಿಗ್ ಪಂಡ ಸಂಕ್ಷಿಪ್ತೊಡು ಪನ್ಪೆಯಾನು ಕಟೀಲೇಶ್ವರಿನ ಒಂಜಿ ಕತೆ ಗೊತ್ತಾಂತಿನ ಕಲೆಗ್ ಪಂಡ ಯಾನ್ಲ ಎರಡಲ ಕೇಂದೆ ಒಂದೇನು ಪನ್ಪಿನಿ ಅಂಚೆನೆ ಯಾನ್ಲ ನಿಕಲೆಗ್ ಒಂದೇನೊಂಜಿ ತೆರ್ಪಾವೆ ಪಂಡದು. ಕಟೀಲು ಕ್ಷೇತ್ರಡು ಉಂಡಾಯಿನ ಕಟೀಲು ಉಲ್ಲಾಲ್ದಿ ಪಂಡ ನಮಕ್ ನಮ್ಮ ಭೂಮಿಡು ಧರಣಿಡು ಏಪ ಏಪ ಕಷ್ಟಲು ಬತ್ತುಂಡ ದೈತ್ಯ ಸಂಹಾರ ಮಲ್ತಿನ ಕತೆಕುಲು ಮಸ್ತ್ ಉಂಡು. ಹೆಚ್ಚಾದ ಉಲ್ಲಾಲ್ದಿ ಇಜಿಡ ದೇವೆರ್ನಕುಲು ಮನುಷ್ಯನ ರೂಪೊಗು ಬತ್ತದು ಅಕಲೇನು ಸಂಹಾರ ಮಲ್ತದು ಜನಕ್ಲೆಗ್ ಸುಖ ಶಾಂತಿಡು ಉಪ್ಪರೆ ಮಲ್ದೇರು. ಅಂಚೆನೆ ಕಟೀಲು ಕ್ಷೇತ್ರದ ಒಂಜಿ ಕಥೆ. ಭೂಮಿಡು ಬರಗಾಲ ಬತ್ತಿನ ಸಮಯಡು ಜಾಬಾಲಿ ಮಹರ್ಷಿ ಕಾಮಧೇನುಡ ಕೇಣೋನರಿಗೆ ಈ ಒಂದೇಕ ಬಲ ಎನ್ನೋ ಒಟ್ಟುಗು ಜನಕ್ಲೆಗ್ ಸಹಾಯ ಮಲ್ಪೊಡು ಅಕಲ್ನ ಕಷ್ಟ ನಿವಾರಣೆ ಮಲ್ಪೊಡು ಪಂಡದು. ಭೂಮಿಗೆ ಜತ್ತದು ಅಕಲ್ನ ಕಷ್ಟ ನಿವಾರಣೆ ಮಲ್ಪೊಡು ಪಂಡದು ಕಾಮಧೇನುಡ ಕೇನೊನ್ವೇರು. ಅದಾಗ ಕಾಮಧೇನು ಪನ್ಪೊಳಿಗೆ ಕಾಮಧೇನು ಪಂಡು ಗೊತ್ತುನತನಿ ಕಲೆಗ್ ಕಾಮಧೇನು ಪಂಡ ಮಾತೆರೆಗ್ಲ ಎಂಚಿನಲ ಎನ್ನುನಗ ತಿಕ್ಕುನಾತ್ ಆತು ಇತ್ತಿನ ಒಂಜಿ ಪಂಡ ಗೋವುದ ರೂಪೊಡು ಎತ್ತಿನ ದೇವೇರು. ಅಂಚನೆ ಕಾಮಧೇನು ಪನ್ಪೊಳಿಗೆ ಇಜ್ಜಿ ಎಂಕ್ ಬರ್ರೆ ಆಪುಜಿ ಇತ್ತೆ ಎನ್ನ ಮಗಲು ನಂದಿನಿಡ ಕೇನ್ಲ ಪಂಡದು. ಅದಾಗ ಜಾಬಾಲಿ ಮಹರ್ಷಿ ನಂದಿನಿಡ ಕೇನ್ವರಿಗೆ ಈ ಬಲ ಮಗ ಎನ್ನಡಪ್ಪ ಬಲ ನಮ್ಮ ಲೋಕದ ಕಷ್ಟ ಪರಿಹಾರ ಮಲ್ಪಗ ಪಂಡದು. ಅದಾಗ ನಂದಿನಿ ಒಂಜಿ ಉಚ್ಚ ಶಬ್ದೋಡು ಪಂಡೋಲ್ಗೆ ಆ ಪಾಪಿ ಲೋಕಗು ಯಾನು ಬರ್ಪುಜಿ ಪಂಡದು. ಅದಾಗ ಜಾಬಾಲಿ ಮಹರ್ಷಿಗೆ ಗರ್ವ ಬರ್ಪುಣಿಗೆ ಅದಾಗ ಆರು ನಂದಿನಿಗೆ ಶಾಪ ಕೊರ್ಪೆರಿಗೆ ಈ ಆ ಪಾಪಿ ಭೂಮಿಡೆ ಪೋದು ತುದೆಯಾದ ಪುಟ್ಟುಲ ಪಂಡದು. ಅದಾಗ ನಂದಿನಿ ಪೋಡ್ತು ಪೋಪರು ಹಾಂ ಶಾಪ ಕೊರಿಯರು ಮಹರ್ಷಿಲು ನಂದಿನಿ ತುದೆಯಾದ ಪರತ್ತುಲು. ಅದಾಗ ನಂದಿನಿ ಕೇನನುಲ್ಗೆ ಜಾಬಾಲಿ ಮಹರ್ಷಿಡ ಮಹರ್ಷಿ ಯಾನು ಪಣ್ಯ ತಪ್ಪಾಂಡು ಎಂಕ್ ಶಾಪ ವಿಮೋಚನೆ ಮಲ್ಪುಲೆ ಪಂದು. ಅದಾಗ ಜಾಬಾಲಿ ಮಹರ್ಷಿಲ್ ಪನ್ಪೆರಿಗೆ ಹಾಂ ಯಾನು ಒಲ್ಲಾಲ್ದಿನಿ ಕೇನುನ್ವೆ ನಿನ್ನ ಕಟ್ಟಿಟ್ಟು ಬತ್ತದು ನೆಲೆ ಆವಡು ಅವೇ ನಿಕ್ಕೊಂಜಿ ಶಾಪ ವಿಮೋಚನೆ ಪಂಡದು. ಅಂಚ ಕಟೀಲೇಶ್ವರಿ ನಂದಿನಿನ ಕಠಿಬಾಗೊಡು ಉಂಡಾಯಿನ ಉಲ್ಲಾಲ್ದಿ ಕಟೀಲೇಶ್ವರಿ ಪಂದು ಪುದರ್ ಬತ್ತುಂಡು. ಅಂಚೆನೆ ದೈತ್ಯ ಅರುಣಾಸುರೆ ಭಾರಿ ಒಂಜಿ ಭಂಗ ಕೊರೊಂದಿತ್ತೆರಿಗೆ ಉಂದೇಕ್ ಇಂದ್ರಲೋಕೊಡ್ಲ ಭೂಮಿ ಇಡ್ಲ ಭೂಲೋಕೊಡ್ಲ ಅಂದ್ ಇಂದ್ರಲೋಕೊಡ್ಲ ಭೂಲೋಕೊಡ್ಲ ಮಸ್ತ್ ಕಷ್ಟ ಕೊರೊಂದಿತ್ತಿಗೆ. ಆಯಗ್ ವರ ಇತ್ತುಣಿಗೆ ನರಮಾನಿ ಪ್ರಾಣಿಲೆಡ ಆಯಗ್ ಮರಣ ಇಚ್ಚಿ ಪಂಡದು. ಭಾರಿ ಉಂದೆಟಿತ್ತೆ ಐಕೆ ಪನ್ಪಿನತ್ತ ಏಲ ಒಂಜಿ ರೆಕಾರ್ಡ್ ತೆಚ್ಚ ಅಹಂಕಾರ ಉಪ್ಪರೆ ಬಲ್ಯ ಪಂಡದು. ಐಕ್ ಮಹರ್ಷಿಲು ಇಂದ್ರನಕುಲು ಇಂದ್ರ ದೇವೇರ್ನಕುಲು ಮಾತೆರ್ಲ ಕೂಡ್ದು ದೇವೇರ್ನಕುಲು ದೇವಿಡ ಪಂಡರಿಗೆ ಪಂಡ ನಟ್ಟು ನೀರಿಗೆ ಎಂಕಲ್ನ ಕಷ್ಟ ಪರಿಹಾರ ಮಲ್ಪುಲೆ ಆಯನ ಸಂಹಾರ ಮಲ್ಪುಲೆ ಪಂಡದು. ಅಂಚೆನೆ ಕಟೀಲು ಉಲ್ಲಾಲ್ದಿ ಭ್ರಮರದ ರೂಪೋಡು ಭ್ರಮರಗ ಪಂಡ ಎಡ್ಮಕಾರ್ತ ಆ ಭ್ರಮರದ ರೂಪೋಡು ಆ ಅರುಣಾಸುರನ ಮರ್ದನ ಮಲ್ತಿನ ಒಂಜಿ ಕತೆ. ಐದು ಪೊಕ್ಕ ಅರೆಗ ಭ್ರಮರಾಂಬಿಕೆ ಪಂಡದು ಒಂಜಿ ಪುದರ್ ಬತ್ತಂಡು. ಅವೇ ನಮ್ಮ ಕಟೀಲಪ್ಪೆ. ಅವೇ ಕಟೀಲಿಡು ಆದಿ ಕಟೀಲು ಉಂಡು. ಅವು ನಮ್ಮ ನಂದಿನಿ ಕನಕಗಿರಿಡು ಪುಟ್ಟುದಿನ ಜಾಗೆ ಅಲ್ಪನಿ ನಮ್ಮ ಉಲ್ಲಾಲ್ದಿ ಉಂಡಾಯಿನ ಜಾಗೆ. ಅಂಚನೆ ನಂದಿನಿ ನಟ್ಟುಗು ಪರತೊಂದು ಬತ್ತದು ಅಲ್ಲ ಕಟ್ಟಿಟ್ಟು ಪಂಡ ಉಂಡಾಯಿನ ನಮ್ಮ ಕಟೀಲು ಉಲ್ಲಾಲ್ದಿನ ಜಾಗ ಇತ್ತೆ ಕಟೀಲು ಕ್ಷೇತ್ರ ಆದು ಪ್ರಪಂಚೋಡು ಪುದರ್ ಪೋತುಂಡು. ಅಂಚೆನೆ ಆ ಕಟೀಲು ಕ್ಷೇತ್ರದು ಪುಟ್ಟುದಿನ ಭಾಗ್ಯಲ ಎಂಕ್ ಉಂಡು. ಯಾನ್ ಅವೇನೆ ಪನರೆಲ ಪೋಯೆ ಪಂಡ ಇತ್ತೆ ಎಲ್ಲಂಜಿ ಕಟೀಲು ತೇರು ಶುರು ಆಪುಂಡು. ಭಾರಿ ಒಂಜಿ ಸಂಭ್ರಮದ ಒಂದು ಮಾತ ಪರ ಊರುಡ್ದು ಪೂರ ಬರ್ಪಿನಕುಲು ದಾನೆ ಊರು ಓ ಊರುಡ್ದು ಪೂರ ಕಟೀಲು ಉಲ್ಲಾಲ್ದಿನ ಭಕ್ತರು ಬರ್ಪೇರು. ಅವೇನು 7 ದಿನದ ಒಂಜಿ ಅವೇನು ವಿಜೃಂಭಣೆ ಪಂಡ ತೇರು ತೇರು ನಮ್ಮ ತುಳುಟು ತೇರುಂದೆ ಪನ್ಪಿನಿ ಕಟ್ಲ ತೇರು ಪಂಡದು. ಅವು ಭಾರಿ ಒಂಜಿ ವಿಜೃಂಭಣೆದ ಒಂಜಿ ಜಾತ್ರೆ. ಕನ್ನಡಡು ಪನ್ಪೇರು ಜಾತ್ರೆ ಪಂಡ ನಮ ಪನ್ಪುನಿ ತೇರು ಪಂಡದು. ಅಂಚೆನೆ ಈ ಯಾನ್ ಪಂಡೆತ ಎನ್ನ ಅಮ್ಮನ ಇಲ್ಲ ಕುಡೆತ್ತೂರು ಮಾಗಂದಡಿ ಬೊಕ್ಕ ಕುಡೆತ್ತೂರುಡು ಕುಡೆತ್ತೂರು ಗುತ್ತುಲ ಉಂಡು. ಉಂದು ಎಂಕಲ್ನ ಕುಡೆತ್ತೂರು ಮಾಗಂದಡಿ ಬೊಕ್ಕ ಕಟೀಲು ಕ್ಷೇತ್ರ ಪನ್ಪೇರು. ಎಂಕಲ್ನ ಹಿರಿಯರು ಕೊಡಿಮರ ಕಟೀಲು ಉಲ್ಲಾಲ್ದಿಗ್ ಕೊಡಿಮರ ದುಂಬುದಕುಲು ಐಡ್ದ್ ಬೊಕ್ಕ ಬೇತೆ ಬೇತೆ ನಮೂನೆಡ್ ಕೊರುಂಡು. ಆಂಡ ದುಂಬುದಕುಲು ಶುರುಟು ಕೊಡಿಮರ ಕುಡೆತ್ತೂರು ಮಾಗಂದಡಿಡ್ದ್ ಕೊರ್ತಿನಿಗೆ. ಅಂಚೆನೆ ಬ್ರಹ್ಮರಥಲ ದುಂಬುದಕುಲು ಮಲ್ದೆರ್ ಪಂಡ ಮಲ್ದೆರ್ ಪಂಡ ದೇವಿನ ಸೇವೆ ಮಲ್ದೆರ್. ಅವು ಒಂಜಿ ಭಾಗ್ಯ ಕುಡೆತ್ತೂರು ಮಾಗಂದಡಿದ ಇಲ್ಲಾಗ್ ಬೈದುಂಡು. ಅಂಚನೆ ಕುಡೆತ್ತೂರು ಗುತ್ತುದಲ ಮಸ್ತ್ ಉಂದುಂಡು. ಅಕುಲ್ಲ ಕಟೀಲು ಕ್ಷೇತ್ರ ಉದ್ಧಾರ ಆವರೆ ಪಂಡ ಜೀರ್ಣೋದ್ಧಾರ ಆವರೆ ಮಸ್ತ್ ಮಸ್ತ್ ಕೆಲಸ ಮಲ್ದೆರ್. ಅಕಲೆಗ್ಲ ಒಂಜಿ ಸನ್ಮಾನ ಉಂಡು. ಅಕುಲು ಅಕ ಕುಡೆತ್ತೂರು ಗುತ್ತುದಕುಲು ಕುಡೆ ಉಂದೆತ ಕಟೀಲು ಕ್ಷೇತ್ರದ ಮೊಕ್ತೇಸರೆ ಆದ್ ಪಂಡ ಆದ್ ಬರೊಂದು ಉಲ್ಲೆರ್. ಪಂಡ ಪ್ರತಿ ಒಂದು ಆನುವಂಶಿಕ ತಲೆಮಾರುಗು ಅಕಲ್ನ ಮೊಕ್ತೇಸರಿಗೆ. ಅಕಲ್ನ ಇಲ್ಲಾಡ್ದೆ ಉಂದು. ಅಂಚೆನೆ ಕುಡೆತ್ತೂರು ಮಾಗಂದಡಿಟ್ ಕೊಡತ್ತೂರು ಮಾಗಂದಡಿತ ಯಜಮಾನೆ ಯಜಮಾನಗ್ ಕಟೀಲ್ದ ತೇ ಕೊಡಿಯೇರ್ನಾನಿ ಕಟೀಲು ಪಗೆಲ್ ತೇರ್ದಾನಿ ಬೊಕ್ಕ ಕಟೀಲು ಆರಡದಾನಿ ಒಂಜಿ ಪಂಡ ಅವು ಮರ್ಯಾದೆ ಯಾನ್ ಪನ್ಪುಜಿ. ಅವು ಎಂಕಲ್ನ ಭಾಗ್ಯ ಪಂಡುದು ಒಂಜಿ ಸೌಭಾಗ್ಯ. ಆನಿ ಮೊಕ್ತೇಸರೆ ಕಟೀಲ್ದ ಮೊಕ್ತೇಸರ ಪಂಡ ಕುಡೆತ್ತೂರು ಗುತ್ತುದಾರ್ ಅಕುಲು ಎಂಕಲ್ನ ಇಲ್ಲದ ಯಜಮಾನಗ್ ಪಂಡ ಕುಡೆತ್ತೂರು ಮಾಗಂದಡಿತ ಇಲ್ಲದ ಯಜಮಾನಗ್ ಪೂತಮಾಲೆ ಪಾಡ್ನು. ಅವಲ ಮಲ್ಲಿಗೆದ ಪೂತಮಾಲೆ. ನಮ್ಮ ಕಟೀಲು ಉಲ್ಲಾಲ್ದಿಗ್ ಮಲ್ಲಿಗೆದ ಪೂತಮಾಲೆ ಪಂಡ ಏತ್ ಖುಷಿ ಆತು. ಅವೇ ಯಾನಿನಿ ಕೈಕಾರ್ ಎಚ್ಚ ಪಂದ ಒಂಜಿ ಯಾನ್ ಇಂಚನೆ ಕೊಲ್ದು ಪಾತೆರುವೆ ಪಂಡದು. ಪಂಡ ಕಟೀಲು ಉಲ್ಲಾಲ್ದಿನ ಒಂಜಿ ಸ್ತುತಿ ಮಲ್ಪುನಗ ಯಾನ್ ಎಚ್ಚ ಉಂದು ಮಲ್ಪರೆ ಬಲ್ಲಿ ಪಂಡ ದೇವರಿಗ್ ಕೈ ನೀಡುದು ಕೈ ಕೈ ಒಡ್ಡುದು ಅರ್ನ ಅರ್ನ ಒಂಜಿ ಪಂಡ ವಿಷಯಡು ಪಾತೆರುವೆ. ಪಂಡ ಏಪಲ ಒಂಜಿ ನಮಕ್ ಒಂಜಿ ಭಾಗ್ಯ ಉಪ್ಪುಂಡು ಕಟೀಲು ಉಲ್ಲಾಲ್ದಿನ ಸೇವೆ ಮಲ್ಪುನ. ಅಂಚೆನೆ ಹಿರಿಯೆರ್ ಕಡೆತೂರು ಮಾಗಂದಡಿದ ಹಿರಿಯೆರ್ ಅರೆನ ಸೇವೆ ಮಲ್ದೆರ್. ತೂತಿನ ಮಟ್ಟಿಗ್ ಇಲ್ಲದ ಯಜಮಾನೆರ್ ಪಂಡ ದುಂಬು ಯಾನಿತ್ತಿಜಾದಾಗ ಓಮಯ ಅಜ್ಜೆರ್ ಪಂದಿತ್ತೆರಿಗೆ. ಐಡ್ದ್ ಬೊಕ್ಕ ಉಗ್ಗಪ್ಪಜ್ಜೆರ್ ಅರ್ನ ಯಾಂಡ ಕೊಡೆತ್ತೂರು ಮಾಗಂದಡಿ ಉಗ್ಗಪ್ಪ ಶೆಟ್ಟಿ ಅವೇ ಅಮ್ಮನ ತಮ್ಮಲೆ ಊರುವೆರ್. ಅರೆ ಅರೆ ಅರೆಗ್ ಮಾಲೆ ಪಾಡೊಂದಿತ್ತೆರ್ ಪಂಡ ಯಜಮಾನನ ಉಂದೆಟ್. ಬೊಕ್ಕ ಕೊಡೆತ್ತೂರು ಮಾಗಂದಡಿ ಶ್ಯಾಮ್ ಶೆಟ್ಟಿ ಪಂಡ ಅಕಲ್ನ ಪೂರ ಒಂಜಿ ದೇಖಿ ಪಂಡ ಒಂಜಿ ಎಂಕಲೆಗ್ ಏತ್ ಖುಷಿ ಉಂದೆಕ್ ಪಗೆಲ್ ತೇರುಗ್ ಪೋಪುನಿ ಪಂಡ ಪಂಡ ಕಟೀಲ್ದ ಆರಡಗ್ ಪೋಪಿನಿ ಪಂಡ ಕೊಡಿಯೇರ್ನಾನಿ ಪೋಪಿನಿ ಪಂಡ ಭಾರಿ ಒಂಜಿ ಖುಷಿ ಅಂದಂತು. ಅವೇ ಪನ್ಯತೆ ಯಾನ್ ಸುರುಟು ಪನ್ಪೆ ಅಕಲ್ನ ವಿಷಯಡ್. ಪಂಡ ಕುಡೆತ್ತೂರು ಮಾಗಂದಡಿ ಶ್ಯಾಮ್ ಶೆಟ್ಟಿ ಪಂಡ ಎನ್ನ ಅಮ್ಮನ ಮಾಮ ಎನ್ನ ಪಪ್ಪನ ತಿದ್ದಿಲ ತಿದ್ಯಮ್ಮೆ ಪನ್ಪಿನ ಯಾರು ಅಂಚ. ಬೊಕ್ಕ ಅರೆನಮೆಗ್ಗೆ ಮುದ್ದಣ್ಣ ಶೆಟ್ಟಿ ಬೊಕ್ಕ ಅರ್ವದೆ ಭೋಜಿ ಶೆಟ್ಟಿ ಅಕಲೆಗ್ ಒಂದು ಯಜಮಾನಿಕೆ ಬತ್ತಂಡು. ಬೊಕ್ಕ ಅವೇ ಅರೆನ ಅರುವದೆ ಬಿ ಆರ್ ಶೆಟ್ಟಿ ಪಂಡ ಆರ್ ಬಪ್ಪನಾಡು ಗುತ್ತುದಾರ್ ಅರ್ನ ಪಪ್ಪ ಅಂಚ. ಆಂಡ ಆರ್ ಕುಡೆತ್ತೂರು ಮಾಗಂದಡಿತಾರ್ ಅಂದ್. ಆರ್ ರಾಮಕೃಷ್ಣ ಶೆಟ್ಟಿ ಪಂಡ ಆರ್ ಯಜಮಾನೆ ಆದಿತ್ತೆರ್. 36 ವರ್ಷಡ್ ಆರು ಕುಡೆತ್ತೂರು ಮಾಗಂದಡಿದ ಕಟೀಲ್ದ ಸೇವೆ ಭಾರಿ ಪೊರ್ಲುಡು ಮಲ್ದೆರ್. ಯಾನ್ ಯಾನ್ ತೂತಿನ ಲೆಕ್ಕೊಡು ಪಂಡ ಯಾನ್ ಮಾಲೆ ಮಾಲೆ ಪಾಡ್ದಿನ ತೂತಿನ ಅಕಲೆಗ್ ಪೂರ ಅಂಚಾದ್ ಯಾನ್ ಅಕಲ್ನ ವಿಷಯನು ಪನೊಂದುಲ್ಲೆ ಅಕುಲು ಇತ್ತೆ ಇಜ್ಜೆರ್ ಅಂಚ ಪನೊಂದುಲ್ಲೆ ಯಾನ್ ಅಕಲ್ನ ವಿಷಯ ಪಂಡ ಅಕುಲು ಕುಡೆತ್ತೂರು ಮಾಗಂದಡಿತಲ ಮಸ್ತ್ ಉದ್ಧಾರ ಪಂಡ ಉದ್ಧಾರ ಮಲ್ದೆರ್. ಬೊಕ್ಕ ಕಟೀಲುಗ್ಲ ಈ ನಮ್ಮ ಇತ್ತೆ ಅಸ್ರಣ್ಣೆರ್ನ ಕಲ್ಟ ಕೇನ್ಲೆ ಪೊಡುತ್ತುಂಡ ಕುಡೆತ್ತೂರು ಮಾಗಂದಡಿಲ ಕಟೀಲು ಕ್ಷೇತ್ರಗ್ಲ ಎಂಚಿನ ಸಂಬಂಧ ಪಂಡದು ಊರು ಊರು ಪಂಡ ಇತ್ತೆ ಕುಡೆತ್ತೂರು, ಅತ್ತೂರು, ತಿಬಾರು, ಬೊಕ್ಕ ಕೊಂಡೇಲ, ಅಜಾರು, ಅವು ಒಂಜಿ ಸುತ್ತಮು ಎಕ್ಕಾರು ಅವು ಪೂರ ಸುತ್ತಮುತ್ತದ ಜಾಗೆಲು. ಕಟೀಲು ಉಲ್ಲಾಲ್ದಿಗ್ ಇತ್ತೆ ಎಕ್ಕಾರು ಗುಡ್ಡೆಗ್ ಪಂಡ ಒಂದು ಅರುಣಾಸುರಿ ಅಡೆ ಮುಟ್ಟ ಬಲ್ದಿಗೆ ಅಂದು ಆಯ್ನ ಗಿಡತೊಂದು ಪೋತೆರಿಗೆ ದೇವೆರು ಭ್ರಮರದ ರೂಪೊಡು ಆಯ್ ಗುಹೆಟ್ ಪೋತೀನಿ ಅವು ಪೂರ ಉಂಡತೆ ಅಲ್ಪ. ಯಾನ್ ಪೂರ ಹೆಚ್ಚ ಕತೆ ಪಂಡ ಏಪಲ ಒಂಚೂರು ತೆರಿನೇನು ಪನೋಡುಗೆ ತೆರಿಯಂದಿನೇನು ಪಂಡ್ರೆ ಬಲ್ಲಿಗೆ ಅಂಚ ಯಾನ್ ಎಂಕ್ ತೆರಿದಿನಾತ್ ಯಾನ್ ಪಂಡೆ. ಬೊಕ್ಕ ಪೂರ ಮಲ್ಲ ಕಲ್ಡ ಹಿರಿಯರ್ನ ಕಲ್ಡ ಆ ವಿಷಯಡು ಗೊತ್ತುತ್ತಿನ ಕಲ್ಡ ಮಾತ ಕೇನೋಡು ಅಕಳ್ ಅಕುಲು ಪನೋಡು ಉಂದೆನ್ ಪೂರ. ಯಾನ್ ಒಂಜಿ ಎಲ್ಯ ಎನ್ನ ಐತಾರದ ಕತ್ತೆಟ್ ಒಂಜಿ ಉಂದೆನ್ ಎನ್ನ ಉಲ್ಲಾಲ್ದಿನ ಎನ್ನ ಕಟೀಲು ಉಲ್ಲಾಲ್ದಿನ ಒಂಜಿ ಸಂಭ್ರಮದ ದಿನತಾಗ ಒಂಜಿ ಆ ವಿಷಯಡ್ ಒಂಜಿ ಪಾತೆರ್ಗ ಪಂಡುದು ಯಾನ್ ಇನಿ ಪಾತೆರೊಂದು ಉಲ್ಲೆ. ಯಾನ್ ಇತ್ತೆ ಕಟೀಲ್ದ ತೇರ್ದ ಒಂಚೂರು ಪನ್ಪೆ ಯಾನ್ ಪಂಡ ಅವೇ ಕಟೀಲ್ದ ಒಂದು ಎಂಕಲೆಗ್ ಕೊಡಿಯೇರ್ನು ಪಂಡ ಮಸ್ತ್ ಖುಷಿ ಒಂದೊಂದು ಅಜ್ಜ ಅಜ್ಜರೆಗ್ ಮಾಲೆ ಉಂಡು ಅಂದ್ ಅವಕ್ಕ ಎಂಕಲೆಗ್ ಉಂಡತ ಅವು ಒಂದು ದುಡ್ಡು ಕೊರ್ಪೆರ್ ಆರ್ ಕುಲ್ಲುನು ಯಜಮಾನೆ ಇಲ್ಲ ಅಂಚ ಕುಲ್ಲುದು ಆರ್ನ ಒಂಜಿ ಒಂಜಿ ಒಂದು ಅರೆ ಕೆಲವರೆಗ್ ಪೋಡಿಗೆ ಆವೊಂದಿತ್ತುಂಡು ಪಾತೆರ್ ಆತ್ ಒಂಜಿ ಉಂದು ಆ ದೇಕಿ ಅವು ಉಂದು ಪೂರ ಇವೆ ಅಂಚ ಆರು ಪೂರ ದುಡ್ಡು ಕೊರ್ಪಿನಿ ಎಂಕಲೆಗ್ ಜೋಕ್ಲೆಗ್ ಕೆಲವರಿಗೆ ಒಂಚೂರು ಹೆಚ್ಚ ಕೆಲವರಿಗೆ ಒಂಚೂರು ಕಡಿಮೆ ಅಂಚ ಪೂರ ಅವು ಪೂರ ಆ ದುಡ್ಡುನು ಪತೊಂದು ಪೋದು ಎಂಕಲೆಗ್ ಪುಗ್ಗ ಗೆತ್ತೊಂದು ಮಲ್ತ್ ಅಂದ್ ಪುಗ್ಗ ಗೆತ್ತೊನ್ನು ಬೊಕ ತಟ್ಟೆಲ್ಡ್ ಕುಲ್ಲುನು ಅವು ಪೂರ. ಬೊಕ ಇಲ್ಲಡ್ದ್ ಕಟೀಲು ಪೋನಟ ಅಲ್ಪ ಉಂದುಂಡು ಕುಕ್ಕುದ ಕಟ್ಟೆ ಉಂಡು ಅಲ್ಪ ಕುಕ್ಕುದ ಕಟ್ಟೆಂಡ ಅಲ್ಪ ನೀರು ಬೆಲ್ಲ ದೀಪೆರ್ ಐಡ್ದ್ ಬೊಕ್ಕ ಅಲ್ಪ ಪಗೆಲ್ ತೇರ್ದಾನಿ ಉಂಡತ ಪಗೆಲ್ ತೇರ್ದಾನಿ ಎಂಕುಲು ಮಾತ ಪೋಪುನಿ. ಅವೇ ಪೋನಗ ಅಲ್ಪ ಪೂರ ಪಾನಕ ಅಂದ್ ಒಂಜಿ ಪಗೆಲ್ ತೇರ್ದ ಪಾನಕ ಪಂಡ ಅವು ಮಸ್ತ್ ಪಾನಕ ಪನ್ಪೆರ್ ಪಾನಕ ಬೆಲ್ಲದ ಬೆಲ್ಲದ ಉಂದು ನೀರು ಅವು ಪೂರ ಪಾಡ್ ಬಾರಿ ಅವು ಒಂಚೂರು ಎಡ್ಡೆ ಮುಂಚಿ ಒಂಜಿ ಒಂಚೂರು ಉಂದು ಪೂರ ಪಾಡ್ದ್ ಏಲಕ್ಕಿದ ಪೊಡಿ ಅವು ಬಾರಿ ಪರಿಮಳ ಈ ಮೊಕುಲು ಪೂರ ಬ್ರಾಣೆರ್ ಪೂರ ಮಲ್ಪುನ ಅವು ಉಂದು ಅವೇ ಎಂಕಲ್ನ ಕುಡೆತ್ತೂರು ಮಾಗಂದಡಿಕ್ಲೆ ಬೊಕ ಅಸ್ರಣ್ಣೆರ್ನಕಲ್ನ ಮಸ್ತ್ ಉಂದು ಅಂದ್ ಎಂಕುಲು ದುಂಬು ಅಲ್ಪ ಅಕಲ್ನ ಜೋಕುಲ್ಲ ಶಾಲೆ ಬರೊಂದಿತ್ತೆರ್ ಅಲ್ಪ ಬೊಕ ಎಂಕುಲ್ಲ ಪೋವೊಂದಿತ್ತ. ಬೊಕ ಎಂಕುಲು ಅಸ್ರಣ್ಣೆರ್ನ ಈ ಸತ್ಯನಾರಾಯಣ ಪೂಜೆ ಅಂಚಿನ ಪೂರ ಎಲ್ಲೆಲ್ಯ ಪೂಜೆಲು ಅಕಲ್ನ ಇಲ್ಲಡೆ ಆಪುನಿ ಆನಂದ್ ಅಕಲೆಗ್ ಪೂರ ದುಂಬುದ ಎಂಕಲ್ನ ಕುರ್ತಲ ಉಂಡು. ಆಂಡ ಒಂಜಿ ಅಕುಲು ಭಕ್ತಿ ಭಾವಡ್ ಉಲ್ಲಾಲ್ದಿನ ಪೂಜೆ ಮಲ್ತೊಂದು ದುಂಬುದಕುಲು ಅವೇ ಪನ್ಪಿನತ ಈ ಗೋಪಾಲಕೃಷ್ಣ ಅಸ್ರಣ್ಣೆರಿಗೆ ಅವು ಆ ಒಂಜಿ ಸಮಯಡ್ ಆತ್ ಮಾತ ಬೊಲ್ಲ ಬನ್ನಗ ಆರೇನು ಪಂಡ ಪೂರಾ ಮುರ್ಕುದು ಪೋತುಂಡು ಪೂರ ಪೋತುಂಡು ಆರ್ ದೇವೆರೆನ್ ಗಟ್ಟಿ ಪತ್ತೊಂದು ಕುಲ್ದೆರ್ಗೆ ಪಂಡ ಅಂಚಿನ ಅವೇ ಅವೇ ಸಮಯಡ್ ಪೂರ ಜೀರ್ಣೋದ್ಧಾರ ಮಲ್ತಿನಿ ಅವು ಕುಡೆತ್ತೂರು ಗುತ್ತುದಕುಲು. ಅವೇ ಕುಡೆತ್ತೂರು ಗುತ್ತುದ ಮೇರಿ ಎಂಕ್ ಎಂಕ್ ನೆನೆಪು ಇತ್ತಿನ ಲೆಕ್ಕ ಪನ್ಪೆ ಯಾನ್ ಪಂಡ ಶ್ರೀಧರ್ ಶೆಟ್ರು ಕುಡೆತ್ತೂರು ಗುತ್ತು ಶ್ರೀಧರ್ ಶೆಟ್ರು ಆರು ಮಸ್ತ್ ಉದ್ಧಾರ ಮಲ್ದೆರ್. ಆರು ಒಂಜಿ ಪರ್ಪಿನ ಆರ್ನ ಒಂಜಿ ಆರ್ ತುಳುಟೇ ಪಾತೆರುನು ಅರೆನ ಆರು ಮಲ್ಲ ಅದಾಗ ಒಂಜಿ ಒಂಜಿ ಮಲ್ಲ ಉಂದೆತಾರ್ ಕುಡೆತ್ತೂರು ಗುತ್ತುದ ಶ್ರೀಧರ ಶೆಟ್ರು ಪಂಡ ಬಾರಿ ಪುದರ್ದ ಪೋತಿನಾರ್ ಅಂದ್ ಎಂಕುಲು ಎಲ್ಯ ಇತ್ತ ಅಂದ್ ಅದಾಗ ಆರು ಒಂಜಿ ತುಳುಟು ಪಾತೆರುನು ಆರು ಆರು ಬೊಕ್ಕ ಪಂಡ ಆರು ಮುಕ್ತೇಸರ ಆದಿತ್ತೆರ್ ಆ ಸಮಯಡ್. ಬೊಕ ಆರು ಒಂಜಿ ಉಂದೆಟ್ ಪಂಡ ಅದು ಎಂಕುಲು ಎಲ್ಲಿ ಉಪ್ಪುನಗನೆ ಆರ್ ಅರೆಗ್ ಒಂಜಿ ಆಕ್ಸಿಡೆಂಟ್ ಆದ್ ಆರ್ ತೀರ್ ಪೋದಿತ್ತಿನಿ. ಎಂಕುಲು ಪೂರಾ ಇಡೀ ಶಾಲೆ ಬಂದ್ ಅಂದ್ ಅಂದ್ ಆರೆನ್ ತೂವರೆ ಪೋತಿನಿ ಮಸ್ತ್ ಬುಲ್ಲೆ ಯಾನ್ಲ ಬುಲ್ಲೆ ಎಲ್ಲಿ ಉಪ್ಪುನಗ ಅಂದ್ ಅವು ನೆನೆಪು ಉಂಡು. ಬೊಕ ಆರೆಡ್ದ್ ಬೊಕ ಗಣನಾಥ್ ಶೆಟ್ರು ಅಂದ್ ಆರ್ಲ ಅಂಚನೆ ಒಂಜಿ ತೇಕಿದ ಒಂಜಿ ಉಂದು ಆರ್ ಅವೇ ಆರು ಮುಕ್ತೇಸರೆ ಆದಿತ್ತೆರ್. ಯಾನ್ ಪನ್ಪುನಿ ಯಜಮಾನೆ ಪಂಡಲ ಅವು ಒಂಜಿ ಮಲ್ಲ ಒಂಜಿ ಪುಣ್ಯ ಆನಂದ್ ಮಲ್ಲ ಪುಣ್ಯ ಅವೇ ಎಂಕಲೆಗ್ಲ ಎನ್ನ ಅಮ್ಮನ ಇಲ್ಲಾಗ್ಲ ಕಟೀಲು ಕ್ಷೇತ್ರ ಆಗ್ಲ ಒಂಜಿ ಸಂಬಂಧ ಕಟೀಲು ಉಲ್ಲಾಲ್ದಿನ ಸಂಬಂಧ ಪನ್ಲೆ ಅವು ಒಂಜಿ ಕಟೀಲು ಉಲ್ಲಾಲ್ದಿನ ಸೇವೆ ಮಲ್ಪುನ ಒಂಜಿ ಭಾಗ್ಯ ಎಂಕಲ್ನ ಹಿರಿಯರಿಗೆ ಕೊರ್ತೆರ್ ಎಂಕುಲ್ಲ ಅಂಚೆನೆ ಅವೆ ದುಂಬುಕು ನೋಡು ಪನ್ಪಿನ ಒಂಜಿ ಎನ್ನಲ ಒಂಜಿ ಕಳಕಳಿ ಅವೇ ಯಾನ್ ಪರವೂರುಡು ಉಲ್ಲೆ ಆಂಡಲ ಎಂಕ್ ತೇರಾನಗ ಎಂಕ್ ನೆನೆಪು ಆಪುಂಡು ಪಗೆಲ್ ತೇರಿಗೆ ಎಂಕುಲು ಪೂರ ದುಡ್ಡು ಒಟ್ಟು ಮಲ್ಪುನು ಎಲ್ಯ ಉಪ್ಪುನಗ ಅಂದಂದು ದುಡ್ಡು ಒಟ್ಟು ಒಟ್ಟು ಮಲ್ತು ಮಲ್ತು ಮಲ್ತುದು ದೀಪುನಿ ಅವು ಖರ್ಚಿ ಮಲ್ಪರೆ ಅಂದು ಬೊಕ ಅಲ್ಪ ಪೂರ ಚರ್ಮುರಿ ಅವು ಉಂದು ಪೂರ ಇಡೀ ಸುತ್ತು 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 ಬೊಕ ಅಲ್ಪ ಪೂರ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಪುಂಡು ಬೊಕ ಆ ಪಗೆಲ್ ತೇರುದಾನಿ ಯಾನ್ ಹೆಚ್ಚಾದ್ ರಾತ್ರೆ ತೇರು ಮಸ್ತ್ ಕಡಿಮೆ ಆಂಡ ಪಗೆಲ್ ತೇರುದಾನಿ ರಥ ಒಯ್ಪುನ ಬೊಕ ದೇವೆರ್ನ ಬಲಿ ಅವು ಒಂಜಿ ತೂಪಿನ ಬಾರಿ ಪೊರ್ಲು ಅಂದ್ ಪೋಲೆ ನಿಕುಲು ಮಾತೆರ್ಲ ಕಟೀಲುಗ್ ತೇರುಗ್ ಪೋಲೆ ದೇವೆರ್ನ ಒಂಜಿ ಆಶೀರ್ವಾದ ಗೆತೊನ್ಲೆ ಅವು ಒಂಜಿ ನಮ್ಮ ಈ ಮಹಾಮಾರಿ ಕೊರೋನನ್ ಆ ಕಟೀಲು ಉಲ್ಲಾಲ್ದಿ ಒಂಜಿ ಗಿಡಪಡು ಪಂಡುದು ಗಿಡಪಡು ಗಿಡಪಡು ದೇವೆರೇ ಪಂದ್ ನಟೊನುಗ ಮಾತೆರ್ಲ ಕೈ ಮುಗಿದ್ ಮಾತೆರೆಗ್ಲ ಸುಖ ಸಂತೋಷ ಆರೋಗ್ಯ ಕೊರ್ಲೆ ಪಂಡುದು ಅಂಚನೆ ಯಾನ್ ಒಂಜಿ ಪದ ಮಲ್ದೆ ಪದ್ಯ ಮಲ್ದೆ ಪದ ಪದ್ಯ ಮಲ್ದೆ ಕಟೀಲು ಉಲ್ಲಾಲ್ದಿನ ಪುದರ್ಡ್ ಅವೆನ್ ನನೊಂಜಿ ಉಂದೆಟ್ ಪಾಡುವೆ ಯಾನ್ ಇನಿಯೇ ಬೊಡ್ಚಿ ಪಾಡುನು ಪಂಡುದು ಬೊಕ ಕಟ್ಲಾರಡ ದಾನಿಲ ಮಸ್ತ್ ಗಾಡ್ದ್ ನಿಕ್ಲೆ ಗೊತ್ತುಂಡ ಕಟ್ಲಾರಡ ದಾನಿ ಅವು ತುಡರ್ ದಕ್ಕುನ ಉಂಡತ ಅವು ಆತೂರು ಕುಡೆತೂರುದಕುಲು ತುಡರ್ ದಕ್ಕುನ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಅವೆನ್ ತೂವೊಡೆ ಆಂಡ ಇತ್ತೆ ಕೊರೋನಾದ ಸಮಯಡ್ ಪೂರ ನಿಕುಲು ಒಂತೆ ಜಾಗ್ರತೆ ಮಾಸ್ಕ್ ಪಾಡ್ದ್ ಪೋಲೆ ಮಾತೆರ್ಲ ಒಂಚೂರು ಅಂತರ ದೀವೊನ್ಲೆ ದೇವೆರೆನ್ ತೂಲೆ ಆಂಡ ಅವೇನೊಂಜಿ ಉಂದು ಮಲ್ಪೊಡ್ಚಿ ಐತ ಐಡ್ದಾತ್ರ ನಿಕಲೆಗ್ ಬಂಗ ಅತ್ತ್ ದೇವೆರ್ ಮಾತೆರೆನ್ನ ಎಡ್ಡೆ ಮಲ್ಪುವೆರ್ ಐತ ಅಂಚ ಅತ್ತ್ ಐತ ಅರ್ಥ ನಮ ಅವೇನ್ ಕಡೆಗಣಿಸಾವೊಡು ಪಂಡುದು ಮಾತೆರ್ಲ ಮಾಸ್ಕ್ ಪಾಡ್ದ್ ಪೋಡ್ಲಿ ಈ ಕೊರೋನಾ ಆಯಿನಾತ್ ಬೇಗ ಪೋಡು ಎಂಕಲೆಗ್ಲ ಊರುಗು ಬರೋಡು ಅವ್ವೆ ಪೋಂಡ ಎಂಕಲೆಗ್ಲ ಬರೊಲಿ ಊರುಗು ಅಂಚ ಮಾತೆರೆಗ್ಲ ಆ ಕಟೀಲು ಉಲ್ಲಾಲ್ದಿಗ್ ನನೊರ ಯಾನ್ ಕೈ ಮುಗ್ಗಿದ್ ನಟೊನುವೆ ದೇವರೇ ಉಲ್ಲಾಲ್ದಿ ಮಾತೆರೆಗ್ಲ ಸುಖ ಸಂತೋಷ ಕೊರ್ಲೆ ಕಾಪಾಡ್ಲೆ ಪಂದ್ ಕೈ ಒಡ್ಡಿದ್ ಕೇನೊನುವೆ. ಯಾನ್ ಪನ್ಪಿನೆಡ್ದ್ ಪನ್ಪಿನೆಟ್ ದಾಲ ಹೆಚ್ಚು ಕಡಿಮೆ ಆತುಂಡಲ ಎನನ್ ಕ್ಷಮಿಸಾಲೆ ದೇವರೆ ಬೊಕ ಜನಕುಲೆ. ಯಾನ್ ಭಾನುಮತಿ ಶೆಟ್ಟಿ ಭಾನುಮತಿ ಶೆಟ್ಟೀಸ್ ಕಿಚನ್ ಡ್ದ್ ಬಾನುನ ಕತೆ ಇನಿ ಒಂಜಿ ಒಂತೆ ಮಟ್ಟಿಗ್ ಎಂಕ್ ಗೊತ್ತುಜಿ ಅವು ಎಂಚ ಆಂಡ್ ಎಂಚ ಬತ್ತುಂಡು ಪಂಡುದು ಆಂಡ ನಿಕುಲು ಅವೇನ್ ಕೇನ್ಲೆ ಪೋದು ಬರ್ಪೆ ನರರ್ತಿಕ್ಕಗ ಸೊಲ್ಮೆಲು.